guys, welcome back to my new vlog. ಅಕ್ಕ ದಿಂಚಿ ಖರ್ಚು ಮಂತಂದಿಲ್ಲೇರಿ ಮಂತಿದ್ದೆ ಸ್ಟಾರ್ಟ್ ಮಂತಿದ್ದೆ ಮನ್ಪಡತ್ರಿ ಅಂಚ ರೆಸಿಪಿ ಶೇರ್ ಮನ್ಪುಗ ಬಂದು ಉಳ್ಳೆ ಎಂಕ್ಲ ಗೊತ್ತಿದ್ದು ದೆಂಜಿ ಖರ್ಚು ಮಾಡ್ತಾರೆ ಪೋಯ್ಸ ನೆರೆದು ದುಂಬುದ ಬ್ಲಾಗ್ ಪಂತಿತ್ತು ಹೆಂಗೆ ದೆಂಜಿ ಖರ್ಚು ಮಾಡ್ತಾರೆ ಬರ್ಪಿಚ್ಚು ಬಂದು ಅಂಚ ಪಂಡ ವೀಡಿಯೋ ಐತೆ ಮಂತಂದಲ್ಲತ್ತೆ ಬೊಕ್ಕ ನೆಕ್ಸ್ಟ್ ದೆಂಚಿ ಕಜ್ಪು ಮನ್ಪೊಡಂಡ ಈ ವ್ಲಾಗ್ನೆ ತೂದು ಎನ್ನ ವ್ಲಾಗ್ನ ತೂದು ಮನ್ಪೊಳ್ಯತೆ ಪಂದು ಅಂಚಿನ ವೀಡಿಯೋ ಮಂತಂದಲ್ಲೇ ನೆಕ್ಲಾಗಿ ಈ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ಒಳ್ಳೆ ಪೋಯ್ ದೆಂಚಿ ಖರ್ಚು ಮಾಡ್ಕ ಫಸ್ಟ್ ಒಂಜಿ ಬನ್ನಲೆಗ್ ಎಣ್ಣೆ ಮೈತದು ಪದ್ನೆನೆ ಹಿಡ್ದು ಇರುವ ಮುಂಚಿ ಪಾಡ್ದು ಒಂಜಿ ಫ್ರೈ ಮಂತದ ಐಕ್ ಎಡ್ಡೆ ಮುಂಚಿ ಪಾಡ್ದು ಬೊಕ್ಕ ಕೊತ್ತಂಬರಿ ಬೀಜ ಪಾಡ್ಲೆ ಒಂಜಿ 2 ಸ್ಪೂನು ಆಯ್ರದೊಕ್ಕ ದಾಸೇಮಿ ಒಂಚೂರು ಆಯ್ರದೊಕ್ಕ ಗ್ಯಾಸ್ ಆಫ್ ಮಂತದ ಜೀರಿಗೆ ಪಾಡೊಲ್ನೆ ಜೀರಿಗೆ ಜಾಸ್ತಿ ಫ್ರೈ ಮನ್ಪೊಡ್ಚಿ ಅವು ಕೈಪೆ ಬರ್ಪುಡು ಬೊಕ್ಕ ಒಂಜರೆ ಗಡಿ ತಾರಾಯಿ ದೆಂಜಿ ಕಚ್ಪುಗು ತಾರಾಯಿ ಜಾಸ್ತಿ ಅಂಚ ಒಂಜರೆ ಗಡಿ ತಾರಾಯಿ ಬೊಕ್ಕ ಐಕ್ ನೀರುಳ್ಳಿ ಬೆಳ್ಳುಳ್ಳಿ ಬೊಕ್ಕ ಒಂತೆ ಪುಳಿ ಪಾಡ್ದು ಗ್ರೈಂಡ್ ಮನ್ಪ್ಲೆ ತೊಲೆ ಈತ ಸಣ್ಣ ಆವಡು ಆಯ್ರದಕ್ಕ ಒಂಜಿ ಬನ್ನಲೆಗ್ ಟೊಮೆಟೊ ನೀರುಳ್ಳಿ ಬೊಕ್ಕ ದೆಂಚಿ ಪಾಡ್ದು ಬೇಯರೆದಿಡ್ಲೆ ನಮ್ಮ ಕೋರಿ ಅಂಚ ಕಜಿಪ್ ಮನ್ಪು ಅಂಚೆನೆ ಒಂತೆ ಬೇಯರೆದಿಡ್ಲೆ ಬೊಕ್ಕ ಬೇಯಿನಾಗ ಒಂತೆ ಮಂಜಲ್ದ ಪೊಡಿ ಪಾಡ್ಲೆ ಕೋರಿಗೆ ಪಾಡ್ಬತ್ತೆ ನಮ್ಮ ಮಂಜಲ್ದ ಪೊಡಿ ಅಂಚೆನೆ ಬೊಕ್ಕ ಒಂತೆ ಬೇಯ್ತನೆ ಹಿಡ್ದು ಬೊಕ್ಕ ಅರೆಪು ಪಾಡ್ಲೆ ಯಾನ್ ಅರೆಪು ಪಾಡ್ಯರೆ ಪಾಡ್ನಾಗ ಯಾನ್ ಇಜ್ಜಂಡ ಅಂಚ ವೀಡಿಯೋ ಮನ್ಪೆರ ಆಯ್ಜೆ ಕಜಿಪು ಕೊದಿಯೊಂದುಂಡು ತೊಲೆ ಕೊದಿನಾಗ ಯಾನ್ ವೀಡಿಯೋ ದೆತ್ತುದಿನಿ ತೊಲೆ ಕಜಿಪ್ ಮಾತ್ರ ಸೋಕಾದಿತ್ತಂದ್ರೆ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂದ್ರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್.